ಆರ್ ಬಂತೇರು ಪಾರ್ಟಿ ಬರ್ಪುಣನೇ ತೋಜ್. ಡ್ರೈವರ್ಲೆ, ಚೂರು ಉಂತುಲೆ. ಎಂಗ್ಲ ಅಜ್ಜೇರು ಕಾಶಿಗೆ, ಕೇದಾರ್ನಾಥ್, ಅಮರ್ನಾಥ್ಗೆ ಪೋಯೆ. ಅಲ್ಲೇ ತುಲೆ ಅಜ್ಜೇರ್ನ ಪುಲ್ಯಲು ಸುಂಗಿ ಹೊರಗಡೆ ಇಟ್ಟೆ. ಪುಲ್ಯಲು ಪೂರ ವೈದ್ಯ ತುಲೆ. ಯಾನ್ ಅಂಚೆನೆ ವೈದ್ಯ ಅಲ್ಲೇ ಬತ್ತೇರು ಅಜ್ಜೇರು ತುಲೆ. ಪಿರವನ್ನಗ ಯಾನು ಒರಿಯ ಬರಡಪ್ಪನ. ನಮಗ ಯಾನ ಪೋಪುನಿ ಕಾಶಿ, ಕೇದಾರ್ನಾಥ್, ಅಮರ್ನಾಥ್, ಗಂಗೋತ್ರಿ ಅನು ಬಣ್ಣಗೊಂಜಿ ಆಚೆ ತಿಂಗಳ ಅವ ಪನೆರ ಅಪ್ಪುಜಿ. ಯಾನ್ ಅವುಲೆ ಒಲ್ಲ ದೇವೆರ್ನ ಪಾದ ಸೇರ್ನಲ ಆಂಡವ. ಇದು ಕಣ್ಣು ಕಟ್ಟಿದ ಬುಲ್ಪು ಪಾಟಿ ಬೆಟ್ಟಿಗೆ ಮಿಚ್ಚಿದನ್ನ ಪುಡತ್ತ ಅಂಚ ಬೊಕ್ಕ ಬಂದ ಪುಡ್ಡು ಬೆತುಲೆಗೆ ಅಜ್ಜರ ಪಾಯರಂಡ ಪಂಡದು ತಲಚಿಂದ ಕಡಿನ ಪತಂದೆ ಬರ್ತದೆ. ತೆತುಲೆಗೆ ಕೆಬಿಕಿದಿತ್ತೆ. ಈರ್ ಎಂಕ್ಲೆಗ್ ಬೋಡಜ್ಜರೇ, ಈರ್ ಎಂಕ್ಲೆಗ್ ಬೋಡಜ್ಜರೇ, ಈರ್ ಎಂಕ್ಲೆಗ್ ಬೋಡು, ಎಂಕ್ಲೆಗ್ ಬೋಡು, ಎಂಕ್ಲೆಗ್ ಬೋಡು. ಸರಿ, ಕೆಬಿ ಕೊರ್ಲೆಗೆ ಆಯ್ತಾಯ್ತೆ ಬಂದ್ಬಿಡಿ. ಪೋಡಜ್ಜರೆ, ಪೋಡಜ್ಜರೆ. ಇಂದ ಪೂಜೆ ಪೋ. ಇದು ಎಂತ ಪುಲಿ ಚೆಪ್ಪುನಗ ರಾತ್ರಿ 12 ಗಂಟೆ ಆಪುಂಡು. ಊರ್ದಕ್ಕೆಲ್ಲ ಮದಿಮೆದ, ಬರ್ತಿದ ಟೆಂಡಸ್ ಪಾಡುವಿ. ಐನು ತೂತೆ ಎಂಕೆಲ್ಲ ಊರ್ದಕ್ಕೆಲ್ಲ ಮಾತಾ ಪಾಪುಡೆ. ಎಬೇ ಅಜ್ಜೇರ ಕೊಟ್ಟಿಂದ ಹೊಟ್ಟೆ ಅಂತಿದ್ದೀನಿ. ನಮಕ ಮಿತ್ ಬರ್ಸ ಬರ್ಪುನ ಇಚ್ಚ ಅಂದ ನಂಗೆ ಗೊತ್ತಾವಚ್ಚ. ಇಲ್ಲ ನಿತ್ತನೆನ್ನ ಕೊಟ್ಟೇನು ಎರ ಕಂಡದು ಕೊಡುತ್ತೇನೆ. ಹೋಗು, ಆನಿನ ಟೀಚರ್ನ ಕಣ್ಣು. ಎನ್ನ ಮಗಿ ಮರ್ಯಾದೆ ತೆಪ್ಪೆರ್ನೇ ಬಿಟ್ಟಿದ್ದೀನಿ. ಅಜ್ಜ, ಸ್ಪ್ರೈಟ್ ಹಾಗೆಲ್ಲ ಕುಡಿಯೋದು, ಹೀಗೆ ಕುಡಿಬೇಕು. ಎನ್ನ ಕನ್ನಡದ ಪುಲ್ಲಿ. ಇದು ಸ್ಪ್ರೈಟ್ ಅಂತ ಯಾರು ಹೇಳಿದ್ದು? ಇದು ಕುಪ್ಪಿ ಉಗಿಲಿಕ್ಕೆ. ಎನ್ನ ಪುಲ್ಲಿ ಯಾವ್ದು ಗೊತ್ತೆಲ್ಲ ಹಿಂಗೆ ರಾಕ್ಲೈನ್ ಸುಂದರನ್ನ ಬಗ್ಗೆ ಆಯನ ಪುಲ್ಲಿ ಆಯ ಬಾಕಿ ಪಾಪದೈ ಅಣಿ ಪೂಜೆ. ನನ ನಾನೇರೆಗ್ ಮುಲ್ತಲೆ ಕಲ್ಪ ತುಳು ಪಾತೆರ ತಿಕ್ಕುಜೆರ್. ಜಗತ್ತಿಡ್ ತುಳು ಪಾತೆರ್ನಕುಲು ಓಲು ಕೊಡ್ಲ ತಿಕ್ಲೆ. ಇದು ನಂಗೆ ಭಾರಿ ಖುಷಿತ್ತ ವಿಷಯ ಅಂತ. ಆಂಡ ಬೇಜಾರು ಒಂಜಿ, ಈ ತುಳುನಾಡು ತುಳು ಪಾತೆರನೆ ನಮ್ಮ ನಾಚಿಗೆ ಮಲ್ಪುವ. ಇಂದೆ ಎಂದು ಎನ್ನ ಕುಟುಂಬದ ಅಣ್ಣೆಲ ಅಕ್ಕಲ ಮುಗುಲು ಬಾರಿ ಎಡ್ಡೆ ಅಂದು ನಕಲು ಜೋಕುಲ ಮನಸ್ಸು ದಾಕಲು ಮುಗುಲ ಎಡ್ಡೆ ಪಾತೆರಂದು ತೂಂದಿಟ್ಲ ಅವ. ಅವು ಅವು ಓದು ಬರಿ. ಇಂದ ಯಾನು ಪೋಪುನ ಜಾಗ ಬಾರಿ ಕಠಿಣದ. ಅವಳು ಗಾಳಿ ಬರ್ಸ ಬೊಕ್ಕ ಮಿತ್ತು ಪರ್ವತ ಮತ ಬರ್ತಾರೆ ಉಂಡು. ಅನು ಅವಲೇ ಒಲ್ಲ ದೇವರ ಪಾದ ಸೇರ್ತಲ ಅಂದ. ನಿಕ್ಲು ಒಂಜಿ ಆಜಿ ತಿಂಗಳು ಕಾಪುಲೆ ಅವ. ಅವಳು ಉಲೈಡ್ ಒಂಜಿ ಮಲ್ಲ ಗರ್ಭದ ಪೆಟ್ಟಿಗೆ ಉಂಡು. ಐಕ್ ಬೊಡೈನಾತ್ ಬಂಗಾರು, ಪದ್ದೈ, ಕಾಸು ಮತ ಉಂಡು. ಬೊಕ್ಕ ಐನ್ ಎಟ್ಟೆಡ್ ಪಾಲು ಅಂತಲ್ಲವ ಯಾನು ಪಂಡೆಯಪ್ಪ. ಆಜಿ ತಿಂಗಳು ಐದು ಬುಕ್ಕನ ಪೇಟಿಗೆನು ಓಪನ್ ಮನ್ಪುಡು. ಆಜಿ ತಿಂಗಳು ಬೊಕ್ಕ. ಆಜಿ ತಿಂಗಳು ಕಾಪಾಡು ಪೆಟ್ಟಿಗೆ ನೋಪಡ ಅಂತಾರೆ. 6 ತಿಂಗಳಂದ್ರೆ ಒಂದು ವರ್ಷಕ್ಕೆ. ಇಂದ ಗೊತ್ತಾಂಡತ್ತ, ಆಜಿ ತಿಂಗಳು ಬೊಕ್ಕ ಆವ. ಇಂದ ಪೆಟ್ಟಿಗೆ ದಕ್ಕಿ. ತಾಯ್ತ ಮಗ, ಯಾನು ಪೋಯಿನ ಪಿರ ಬರ್ಪುಜಿ ಪಂಡದು ಬೇಜಾರನ್ನ. ಅತ್ತಮ್ಮೇರೆ, ಈರ್ ಕೊರ್ತನ ಬೀಗದ ಕೀ ಚೇಂಜ್ ಆತನ, ಪೆಟ್ಟಿಗೆ ಓಪನ್ ಅಂಪೆರ ಆಪುಜಿ. ಓ ಮಗ್ಗ, ಆಜಿ ತಿಂಗಳು ಪಂತಿನಿ ಆಜಿ ನಿಮಿಷಲ ಆತುಜಿ. ಡ್ರೈವರ್ಲೆ ಕಾಸು ಬಂಗಾರ ಬದುಕು ಆಸ್ತಿ ಮಲ್ತು ತಿಂಡ ಸಂಬಂಧ ದಕ್ಕುಲು ಇಲ್ಲಲ್ ದಕ್ಕುಲು ಏಪ ಸೈಪೆಂದೇ ಕಾಪುನಿ. ಸರಿದು ಹೋಗಲಿ ಬಚ್ಚಿಟ್ಟ ಮೌನ, ಹರಿದು ಹೋಗಲಿ ಮುಚ್ಚಿಟ್ಟ ಮಾತು. ಇನ್ನಾದರೂ ಬರಲಿ ಆತ್ಮದ ಬಂಧನಕ್ಕೆ ಬಿಡುಗಡೆ.